ಈತ ಬರ್ತಾನು ಮಾರೆ, ಒಂಜಿ ಗಾಡಿಲ ಬತ್ತಿಜಿ. ಆ ಒಂಜಿ ಗುಂಡಿಗೆ ಬೂರ್ನ ಅಂದು. ತಾದಾಂಡಿಯ. ಸ್ಟಾರ್ಟ್ ಆಪುಜಿ. ಚೆಕ್, ಎಂಚಿನ ಗಾಡಿ ಮಾರೆ ನಿನ್ನ? ಚೆಕ್, ಇಂಬಿಯ ಬತ್ರಾಣಿ ಎಂಚಾವಡ ಸಾವು ಮಾರೆ, ಸೆಲ್ಪುಲ ಆಪುಜಿ. ಒರ ಗೇರ್ ಪಾಡ್ದು ತೂಲಗೆ. ಗೇರಿ ಮೇನ ತಿಗಲೆಗ, ಮೂಲು ಸ್ಟಾರ್ಟ್ ಆಪುಜಿ. ಆಪುಜಾ? ಇಜ್ಜಿ. ಚೆಕ್, ಜಬ್ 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 ತುಕ. ಅತ್ಯ ರಾಜೇಶ, ಟೈರ್ಡ್ ಗಾಲಿ ಮಿನಿ ಕಮ್ಮಿ ಇಪ್ಪು. ನಾಲಿಡ್ ಗೊತ್ತು, ಇಂಬೇನ ಗಾಲಿ ನಿಂತೋಡು ನಿರ್ರಲ ಆಪುಜೆ ಧನ್ಯಾತ. ದಾಲ ಆಪುಜೆ? ಛೆ, ಚೀಂಟ ಬಾಕ್ ಡಮ್ ಡಮ್. ಈ ಕಂಡಮ್ ರೋಡ್ ಏರಡು ಮಾರೆ ನಾಡುನ. ಒಂಜಿ ಪಿಟ್ಟರಾಂಡಲ ತಿಕ್ಕುವೆರ? ಕಾಲ್ ಮಲ್ಪುಗವಣ್ಣ, ನೆಟ್ವರ್ಕ್ ಲೆಜ್ಜಿ. ಅಣ್ಣ, ಯಾನುಲ್ಲ. ಹಾ. ದಾಲ ಮಂಡೆ ಬೆಚ್ಚ ಕೊಡ್ಚಿ, ಮುಂದೆ ಪೂರ ಮೂಲು ಕಾಮನಿ. ಅಣ್ಣ, ಅವರ ಅವು ಲೈ ಕುಳ್ಳುತ್ತಲೆ ಸ್ಟಾರ್ಟ್ ಅಪ್ ನಂದು. ಹಾ, ಆವ್ ಅಣ್ಣ, ಸರಿ ಅಂಡ್ ಕರೆಕ್ಟ್ ಆತನ ಗಾಡಿ. ಸರಿ ಅಣ್ಣ, ಮಸ್ತ್ thanks. ಇರ್ನ ಪೋಲೆ. ನಿಕ್ಲ ಪೋಲೆನ್ನ ಏನ್ ಮೂಲೆ. ಹೌದಾನೆ, ಇಲ್ಲಡೆ ಪೋಪುಚಾರ? ನಮಕ್ ಈ ರೋಡ್ದ ಬೇಲೆ ಸುರಾಯಿ ಬುಕ್ಕ ನಿಕ್ಲಂಚಿನ ಮಸ್ತ್ ಗಾಡಿಲು ಮೂರು ಪೂರ ಬಾಕಿ ಆಪುಂಡು. ಹಾ, ಬುಕ್ಕ ಅಂಗಡಿ. ಅಂಗಡಿಗೆ ಇತ್ತೆ ಅಡೆ ಮುಟ್ಟ ಗಾಡಿಯೇ ಬರ್ಪುಜಿ, ಇತ್ತೆ ಮೂಲೆ ಬಾಕಿ ಆಪುಂಡು. ಏನಿದೀ ಗ್ರಹಚಾರವೋ, ಏನಿದೀ ವನವಾಸವೋ.